ಧರ್ಮನು ಒರಿಪುವೆ, ಅಧರ್ಮನು ಲಾಯ ಮಲ್ಪೊಡು ಅತ್ತೆ, ಧರ್ಮನು ಖಂಡಿತ ಒರಿಪುವೆ. ಸೋಮನಾಥೇಶ್ವರ ದೇವತೆ ನಮ್ಮ ಸಾರಥ್ಯಾದ ಕೊರಿ ಕೊರು. ಇಡೀ ಊರುಡ ಕಟ್ಟೆರ್ದು ಕಟ್ಟೆ ದೇವರಿಗೆ ಕಟ್ಟೆ ಪೂಜೆ ಅನ್ನಲ್ಲ. ಒಂದು ರೂಪಾಯಿ ನಾಗ ನಾಗಮಂಡಲ ದೇವರಿಗೆ ರಥೋತ್ಸವ, ದೇವರಿಗೆ ಕಟ್ಟೆ ಪೂಜೆ ಅನ್ನಲ್ಲ. ಈ ಪೊರ್ತು ಕರ್ಮಾರು ಕೊಟ್ಟದ ಮಣ್ಣುಡು ಯಾನು ಕಾಲೋಡು ಧರ್ಮ ಪ್ರಕಾರ ಗುತ್ತುಲ್ಲ, ನಾಲಿಲ್ಲ, ರಾಜ್ಯಲ್ಲ, ಪತ್ತು ಕಮಿಟಿಲ್ಲ, ಭೂತಲೆಲ್ಲ ಜೋನು ಸಾರ ದೀಪದ ಪೊರ್ಲುನು ತುಯ್ಯರ ಜಪ್ಪುನ ಗಳಿಗೆ ದೇವರಿಗೆ ಅಂತ ಕಟ್ಟ ಪೂಜೆ ಅಪುಣ ಅಂಚನೆ ಕರ್ಮಾರು ಕೊಟ್ಟದ ಮಣ್ಣುಡು ಎಂಕುಲ ಕಟ್ಟ ಪೂಜೆಯನ್ನು ಬರ್ತಂದು ಯಾನು ಸಾರ ದೀಪದ ಪೊರ್ಲು ತುಪ್ಪಿನ ಗಳಿಗೆ ಅಮೂರ್ತ ಗಳಿಗೆ ಬತ್ತನು ಗುತ್ತು ಬರ್ತನೆ. ಅಮೂರ್ತ ಗಳಿಗೆ ಅಡಿಯಿಂದ ಬಾಡಿ ಬಾಕಿ ಮಾರು ಜಪ್ಪಡತ್ತೆ. ಅಮೂರ್ತ ಗಳಿಗೆ ಅಡಿಯಿಂದ ಬಾಡಿ ಬಾಕಿ ಮಾರು ಜಪ್ಪಡತ್ತೆ. ಧರ್ಮನು ಅರ್ಪುವೆ, ಅಧರ್ಮನು ಲಯ ಮಲ್ಪುವೆ, ಸತ್ಯಕ್ಕೂ ತಪ್ಪು ಮೇರೆ ಖಂಡಿತ ಒಂದು ಪಾದು ಒಂದು ಪಾದು. ಗುತ್ತುಗರ್ತಲಾಕ್, ಗರ್ಭಜರಲಾಕ್, ಗಜಬಳ್ಳರಾಕ್, ರಥ ಪೂಜಾರಲಾಕ್, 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 10 ಸಂವತ್ಸರ ಕುಂಜರಾಜರ ಗುರುಕರ ನುದಲಾಕ್ ಗುತ್ತುಗರ್ತಲಾಕ್ ಸಾರದೀಪದ ಪೊರ್ಲು ಧರ್ಮ ಪ್ರಕಾರ ತೋಪಿನ ಗಳಿಗೆ ತೂಟದಲ್ಲಿ ಸರಿ ಬಣ್ಣ ಕೊಂಡ ಕೊಡ್ತು ಅಮೂರ್ತ ಗಳಿಗೆ ಬರ್ತೇನೆ. ಅಮೂರ್ತ ಗಳಿಗೆ ಇಂದು ಬಾಡಿಗೆ ಬಾಕಿ ಮಾರಿಗೆ ಜತ್ತಿ ಬಕ್ಕ ದೇವರಿಗೆ ಕಪ್ಪ ಕಾಣಿಗೆಯನ್ನು ಕಟ್ಟದು, ಜಾಗ ಜಾಗ ಆಪಿನ ಕಪ್ಪ ಕಾಣಿಗೆಯನ್ನು ಕಟ್ಟದು, ಸಾರದೀಪದ ಪೊರ್ಲು ಜ್ಞಾನ ತೂಪಿನ ಹೊರ್ತು ಅಮೃತ ಗಳಿಗೆ ಬರ್ತದೆ. ಜಾಗ ಜಾಗ ಆಪಿನ ದೇವರಿಗಳ ಜಾಗ ಜಾಗ ಆಪಿನ ಕಾಯಿ ಬಂಡನ ಪತಂತಲೇ ಮಾಡ್ತಿರ್ತೇನೆ ನಮ್ಮ. ಗುತ್ತುಕರ್ತಲ ಕರ್ಮಾರು ಗುತ್ತು ಮನ್ಪೆ ಲೆಕ್ಕಾಚಾರ ಮಲ್ತೊಂದು ಬೈದಿನ ಸತ್ಯ ಖಂಡಿತ ಕರ್ಮಾರು ಕೊಟ್ಟಿದ ಮನ್ನಡು ಮಾಯ ಮೇರೆ ಒಂದು ಬೈದಿನ ಹೊರತು ಅವಾಗ ಹಿರಿಯಾಕಲ್ಲ ಪಾದಕ ಧರ್ಮ ಪ್ರಕಾರ ಚಾವಟ್ಟಿತ್ತಿನ ಎನ್ನ ಉಳ್ಳಾಯಕ ಧರ್ಮ ಪ್ರಕಾರ ಆ ಚಾವಡಿಗೆ ಮಾಯ ಧರ್ಮ ಪ್ರಕಾರ ಸಂಧಾನ ಮೂಜಿಕಣ್ಣ ಫಲ ಮೂಜಿಕರ್ಮ ಸಂಧಾನ ಮೂಜಿಕಣ್ಣ ಫಲ ಮೂಜಿಕಣ್ಣ ಫಲತ್ತಿಗೆ ಬಂಗಾರ ಜೋಜೋ ಸರಿ ಸಮಾನ ಮಾಡ್ತದೆ ಇಳಿಕತ್ತಿ ಎಲ್ಲಗತ್ತು ಸತ ಸೂರ್ಯ ಚಂದ್ರ ಕಾಲಮುಟ್ಟ ಭೂಮಿ ಪುಡಾಣೆ ಮುಟ್ಟ ಕರ್ಮಾರು ಗುತ್ತಿನ ವರ್ತ ಮತ್ತೊಂದು ಸತ್ಯ ಕೋರ್ದ ಮನ್ಪ ಆದ್ಕೊರ್ ಅದೇ ಗುತ್ತುಕರ್ತಲ ಪಡ್ಡಾಯಿ ಚಾವಡಿ ಬಂದ್ರೆ ಅಧಿಕಾರಡು ಮೇರೆ ಒಂದು ಬೈತೆ ಅತ್ತೆ ಅವಾಗ ಪಡ್ಡಾಯಿ ಚಾವಡಿಗೆ ಸಂದವನ ಮೂಜಿಕರ್ಣ ಫಲ ಹಿರಿಯ ಕುಲ ಧರ್ಮ ಪ್ರಕಾರ ಆ ಪಡ್ತುಕೋ ಪಡ್ಡಾಯಿ ಚಾವಡ್ಲ ಅಧಿಕಾರದ ಅಪ್ಪಲ ಎತ್ತಿದೆ ಅತ್ತೆ ಅವ ಇಳಿತ ಆತು ಪೊರ್ತುಗು ಬಾಳೆ ಪಿರಾದಾರೇನು ಈ ಮಣ್ಣಿನ ಧರ್ಮ ಪ್ರಕಾರ ಉಂಟಾದು ಆ ಚಾವಡಿಗೆ ಸಂದವನ ಮೂಜಿಕರ್ಣ ಫಲ ದಂಡದ ರಾಜ ಹೇಳುತ್ತಿರಲ್ಲ ಸತ್ಯಕ್ವಾರ್ಧ ಬೆಗುಲೆ ಗುಳ್ಳೆ ಬಂದ್ರೆ ಆತ್ಮದ ಭಕ್ತಿ ಜೀವನ ಬೈದೇರು ಆತ್ಮದ ಭಕ್ತಿಗೋಚ್ಚರ ಮಲ್ಪ ಸತ್ಯ ಖಂಡಿತಾನತ್ತು ದೇವರಾದಿತ್ಯರು ಒರ್ತಿ ಉಳ್ಳಾಲ್ ಜಂಡ ದೈವಾದಿತ್ಯರಾಯಿ ಕರ್ಮಾರು ಕೊಟ್ಟದ ಮನ್ನಡು ಕಂಡಿತ್ತಾನು ಪೋಪಿನಲ್ಪ ದುಂಬುಡೆ ಬರ್ಪಿನಲ್ಪ ಬೇಡಾದು ಮಾನವಲ್ಲ ಪ್ರಾಣವಲ್ಲ ಒರ್ತು ಪತ್ತುಕೊಂಡು ಪೋಪಿನ ಜೀವನ ಒರ್ತೊಂದು ಪಗೆ ಮಾಡಿ ಮುನೆಂಡ ಪಗರಾದು ಅಂತಂದ್ರೆ ಸತ್ಯಕ್ವಾರ್ಧ ಪೋಪನ್ ಪಾದ ಪಂಚಮಲ್ಲರೇ ಚಾವಡಿಗೆ ಸಂಧಾನ ಮೂಜಿ ಕಣ್ಣ ಫಲ ಮೂಜಿ ಬಣ್ಣ ಫಲತ್ತಿಗೆ ಬಂಗಾರ ಜಾಜ ಸರಿ ಸಮನ ಮಲ್ತದ ಮಾಯ ಸಾರತ್ಯ ಅದು ಖಂಡಿತ ಒಳ್ಳೆಗೆ ಮಣ್ಪ ಆದ್ಕೊರ್ ತೊಗರು ಪೂಜಾರಲೆ ಚಾವಡಿಗೆ ಸಂಧಾನ ಮೂಜಿ ಕಣ್ಣ ಫಲ ಹಿರಿಯ ಹಾಕಲ್ಲ ಕಾಲು ಹೊಡೆದು ನಡ್ತೊಂದು ಬರ್ತೀರ ಪದ್ಧತಿ ಅತ್ತೆ ಆ ಜಾಗಕ್ಕೆ ಸಂಧಾನ ಮೂಜಿ ಕಣ್ಣ ಫಲನು ಬಂಗಾರ ದೇವಿ ಸರಿಸಮ ಮಲ್ತದು ಸತ್ಯ ಕೋರ್ದಬ್ಬು ರಕ್ಷಣೆ ಮಲ್ತ ಕಾತಂದ್ರೆ ಬಾದ್ ಬಗ್ಗ ಪೂಜಾರಿ ಬಗ್ಗ ಪೂಜಾರಿ ಚಾವಡಿಗೆ ಸಂಧಾನ ಮೂಜಿ ಕಣ್ಣ ಫಲ ಮೂಜಿ ಕಣ್ಣ ಫಲತ್ತಿಗೆ ಬಂಗಾರ ಜಾಜ ಸರಿ ಮಲ್ತ ಸತ್ಯ ಕೋರ್ದಬ್ಬು ಸಾರತ್ತೆ ಅದು ಗನ್ಪ ಆದ್ಕೊರ್ ಪೂಜಾರಿ ಚಾವಡಿಗೆ ಸಂಧಾನ ಮೂಜಿಕಣ್ಣ ಫಲ ಮೂಜಿಕಣ್ಣ ಫಲತ್ತಿಗೆ ಬಂಗಾರ ಜೋಜೋಗ ಸರಿ ಸಂಬಳ ಧರ್ಮ ಪ್ರಕಾರ ಹಿರಿಯ ಹಾಕಲ್ಲ ಧರ್ಮ ಪ್ರಕಾರ ಹೊರತು ಪಾಲಕ ಸಂಧಾನದಲ್ಲಿ ಸತ್ಯ ಕೋರ್ದವನ್ ಪಾದ ನೀರು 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 ಕೂಚಿದ್ದು. ನಾನು ಪೋತು ದಿನ ಗಲಿಗೆಡ ಮಗದಾಗಡೆ ಆ ಬರ್ತಿಗೆ ಇನ್ನಟ್ಟಿಗೆ ಬರೆಯದು ಬಂದಾಗ ಎಂದೋ ಧರ್ಮ ಪ್ರಕಾರ ಆ ಬರ್ತಿಗೆ ಎನ್ನ ಪೇರೆಗೆ ಒಣಗ ಬಂಡಾರುಲ್ಲಾಯೇ ಉಪಮಾನ ಮಂತೇರು ಬಂಡೇರು ಮಗ ತಂಗಡೆ ಆ ಬರ್ತಿಗೆ ಧರ್ಮ ತಂಗಡೆ ಒಡಕಲ ಜೋಡು ಮಗ ತಂಗಡೆ ಆ ಬರ್ತಿಗೆ ಮಲ್ಲಾರ ಅರಸ್ತಿರ ಮಗ ತಂಗಡೆ ವಾಲ ಉಳ್ಪಡ್ದು ಕಡದೇರು ಮಗ ತಂಗಡೆ ಬಾಲ್ಕೂರು ಬುದ್ಧಂತೆ ಊರು ಬಾಬಲಿ ರೇಜರ್ ಮಗ ತಂಗಡೆ ದೂರು ಕೊಟ್ಟು ತಂಗಡಿಗೆ ಮಗ ತಂಗಡೆ ಎನ್ನು ಕೊಡಂಗೆ ಬಣ್ಣಾರಿಗೆ ಮಗ ತಂಗಡೆ ಓ ಸಮುದ್ರ ಕೊಯ್ಯಲ ಕಟ್ಟು ಕಟ್ಟು ಪ್ರಕಾರ ತೀರ್ಮಾನ ಮಾಡ್ಕೊಂಡಲ್ಲ ಅಂತ ಅಪಗಾಯಿಡುವಂತೆ ಆಯಿರದಿಂದಂಡು ಕಟ್ಟುತ್ತಿಲಕ ಇವಾರ ಮಲ್ತದ ಬರ್ಕ ಕಟ್ಟು ನಿಧಾನ ಮಲ್ಪುಲ ದಿನ ತಂಗಡಿ ಕಟ್ಟ ಅನ್ನ ಕಾಣಿಕೆ ಸಂದಲ ಅಂದಾಜಿ ಗರಿಟಾಲ ಗುತ್ತಲ ಬಾಮಗು ಊರುಲ್ಲ ರಾಜ್ಯಲ್ಲ ತಂದು ಗುತ್ತಲ ಬಾಮಡು ಕೊರ್ಪಿಂಚಿನ ಹಿರಿಯಾಪುలు ಮತ್ತೊಂದು ಮತ್ತಿನ ಕಟ್ಟಲು ಹೊರ್ತುಲು ಕೊರ್ಪಿಂಚಿನ ಬೇರ್ಮಾಯ ಬಂಡರು ಶಿಖರಾಲ ನಿಕ್ಕಾಪಿನ ಆಗಾಬೋಗುಡು ಪಂಚಬರು ಗರ್ಭಗುಟ್ಟು ಕೊರ್ಪಿನ ಶಿಖರಾಲ ಊರುಲು ವರಿಪುಲ ರಕ್ಷಣು ರಕ್ಷಣೆ ಮಲ್ತೊಂದು ಮಲ ಮನ್ಪಿನ ಮದಿಪತ್ತೆ ಅಪಗ ಎಲ್ಲ ತಂಗಡಿ ಕಟ್ಟನ್ನ ಕಾಣಿಕೆ ಸಂದಲ ಯಾರು ಮತ್ತೆ ಆಜಿ ಗರಿಟ.